ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಮಾತೆರ್ಲ ನಿಕುಲು ತೂವೊಂದುಲ್ಲ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಇನಿ ತುಳಸಿ ಪರ್ಬ ಮಾತೆರೆಗ್ಲ ತುಳಸಿ ಪರ್ಬದ ಶುಭಾಶಯ ಪನೊಂದು ಇನಿ ಬೊಲ್ಪುಗು ಬೆಲ್ಲದ ಪುಣ್ಯವಂತೆ ನೀನು ಎಂಚ ಮನ್ಪುನು ಪಂಡದು ನಿಕ್ಲೆಗ್ ಬೋರ್ಡ್ ಇತ್ತಿನಾಂಡ ನಿಕ್ಲು ಎಂಕೊಂಜಿ ಕಮೆಂಟ್ ಪಾಡ್ಲೆ, ಯಾನ್ ನನೊರ ಮನ್ಪುನಗ ನಿಕ್ಲೆಗ್ ಖಂಡಿತ ಆ ರೆಸಿಪಿ ಪಾಡುವೆ ಎಂಚ ಮನ್ಪುನು ಪಂಡದು. ಅಂಚನೆ ಇಂಕೊಂಜಿ ಮೀಟಿಂಗ್ ಉಂಡು ರಪ್ಪ ಪೋದು ಬರ್ಕಂದ್ ಪಿದಡಿಯೆ ಆತನಗ ಜೋಕುಲು ಪೂರ ತುಳಸಿ ಕಟ್ಟಿನ ಕ್ಲೀನ್ ಮಂತೊಂದುಲ್ಲೆರ್. ಅಂಚ ಚೂರು ಮಲ್ಲ ಏರೆನ ಜೋಕುಲು ಅನ್ನ ಮಲ್ಲ ಮಗೆ ಚೂರು ಮಲ್ಲ ಒಂದು ಬತ್ತಿ ಅಂಚ ಈ ಸತಿ ಆಯನೆ ದಿಕ್ಕೊಂದುಲ್ಲೆ ಶೋಕ್ ಮಂತುದು. ಅಂಚ ಅಂಚ ಪೋದು ಬನ್ನಗ ಕಾಲಿಫ್ಲವರ್ ಕೊಂತೆ ಕಚ್ಪು ಮನ್ಪುಡು ಆತನಗ ಹಸ್ಬೆಂಡ್ ಎಂಡೇರು ಬೋಡ್ಚಿ ಟೊಮೆಟೊ ಸಾರು ಮನ್ಪುಗ ಹಪ್ಪಲ ಉಂಡತ ಹಪ್ಪಲ ಕೈಪುಗ ಪಂಡದು. ಅಂಚ ಟೊಮೆಟೊ ಸಾರುಲ ಹಪ್ಪಲ ಮನ್ಪುಗ ಅಂದ್ ರೆಡಿ ಮಂತೊಂದುಲ್ಲೆ. ಅಂಚನೆ ಜೋಳಲ ಪತೊಂದು ಬತ್ತೆ ಒಂಜಿ ಸೈಡ್ ಮೀಟಿಂಗ್ ಪೋದು ಬತ್ತನೆ ಯಾನ್ ಇತ್ತೆ ಅಲ್ಪರ್ದ್ ಸೀದಾ ಸಂತೆ ಪೋದು ಈತ ಐಟಮ್ ಕೊಂತೆ ಇತ್ತೆ ಕಚ್ಪು ಮನ್ಪುಡು ಬಯ್ಯಡ್ ತುಳಸಿ ಪರ್ಬ ಉಂಡು ಅಂಚ ತುಳಸಿ ಪರ್ಬೊಗು ರೆಡಿ ಆವೊಡು. ಸರಿ ಯಾನ್ ಬೊಕ್ಕ ಮಾತೆರ ತಿಕ್ಕುವೆ. ಓಕೆ ಬೈ. ಅಂಚ ಯಾನ್ ಟೊಮೆಟೊ ಸಾರು ಹಪ್ಪಲ ಪೂರ ಆದ್ ಒಣಸ್ ಪೂರ ಆದ್ ಒಂತೆ ರೆಸ್ಟ್ ಮಂತ ರೆಸ್ಟ್ ಮಂತ್ ಇತ್ತೆ ಮುಲ್ಪ ಬಯ್ಯನಗ ತೋರಣ ಪೂರ ಕಟ್ಟುದು ರೆಡಿ ಮಂತೊಂದುಲ್ಲೆರ್ ಅಪ್ಪಲ ಮಗೆಲ. ಈ ಸತಿ ಅಪ್ಪನ ಒಂಜಿ ಈ ಕೆಲಸ ಮುಂದುವರಿಯುತ್ತುಂಡು ದಾಯೆ ಪಂಡ ವರ್ಷಲ ಯಾನೇ ರೆಡಿ ಮನ್ಪುವೆ ತುಳಸಿ ಕಟ್ಟಿನ ಪೂರ. ಈ ಸತಿ ಯಾರು ದಾಯೆ ಪಂಡ ಎಂಕ್ ದಿನ ಆತಿಜಿ ಅಂಚ ಐಕೋಸ್ಕರ ಯಾನ್ ಚೂರು ದೂರೊರ್ದು ದೂರನೇ ಇತ್ತೆ. ಅಂಚ ಅಕ್ಲೆ ಸೇರ್ದ್ ಪೂರ ರೆಡಿ ಮಂತೊಂದುಲ್ಲೆರ್. ಎಂಕ್ ಮಸ್ತ್ ಆಸೆ ಒಂದಿತ್ತುಂಡು ದೂರ ದೂರ ಉಂತುದೆ ಆಂಡಲ ದಾಲ ಮನ್ಪುಲೆಕಲ ಇಜ್ಜಿ. ಅಂಚ ಪ್ರಸಾದ ಪೂರ ರೆಡಿ ಆಂಡ್. ಅಂಚ ಪೂರ ನನ ದೀಪ ಪೂರ ಪೊತ್ತದು ದೀದಾದನಗ ಬೊಕ್ಕ ಅಲ್ಪ ಪೂಜೆಗ್ ರೆಡಿ ಮನ್ಪೊಡಾಪುಂಡು. ಅಂಚ ಐರ್ದ್ ಒಂತೆ ಮೈತನೆ ಪೂರ ವೀಡಿಯೋ ಮಂತೆ ಅಂಚ ಮಂತ್ ಒಂತೆ ಅಂಚ ಎನ್ನ ಮಗೆ ಪೂ ಪೂರ ದೀದ್ ಒಲ್ಪ ಪೂರ ಸರಿ ಉಂಡು ಒಲ್ಪ ಪೂರ ಸರಿ ಇಜ್ಜಿ ಇಂದ್ ಪೂರ ತೂವೊಂದುಲ್ಲೆ. ತುಳಸಿ ಪರ್ಬ ಬನ್ನಗ ದಾದನ ಒಂಜಿ ಮಸ್ತ್ ಖುಷಿ, ದೀಪಾವಳಿ ಬನ್ನಗನೇ ಖುಷಿ ಇಪ್ಪುಂಡು. ದೀಪಾವಳಿ ಕರಿದ್ ನನ ತುಳಸಿ ಪರ್ಬ ಉಂಡು ಪನ್ಪಿನ ಒಂಜಿ ಖುಷಿ. ಜೋಕುಲೆಗ್ ತಿನ್ಪುನ ಜಾಸ್ತಿ ಪಟಾಕಿ ಬುಡ್ಪುನ ಬಾರಿ ಖುಷಿ. ಆಂಡ ಲಕ್ಷ್ಮೀ ಪೂಜೆಗ್ ಎಂಕುಲು ಸುಮಾರು ಪಟಾಕಿ ಕೊಂತಿತ್ತ. ಅಂಚ ತುಳಸಿ ಪರ್ಬೊಗು ಮಲ್ಲ ಪಟಾಕಿ ಕೊನರೆ ಪೋಯಿಜಿ, ಕಮ್ಮಿಯೇ ಪಟಾಕಿ ಪತೊಂದು ಬತ್ತ. ಅಂಚ ಬೊಕ್ಕ ಇಲ್ಲಡೆ ಪೋದಿಪ್ಪುನಗಲ ನಿಕುಲು ಮುರಂದ ವೀಡಿಯೋ ತೂದಿಪ್ಪರ್ ದೀಪಾವಳಿದ ಮಸ್ತ್ ಪಟಾಕಿ ಪಂಡ ಮಾತೆರೆಲ ಬ್ಯಾಂಗ್ಳೂರ್ದು ಆಪೆದ ಈಪೆದ ಪೂರ ಜನ ಪತೊಂದು ಬತ್ತಿನೇರ್ದವರ ಪಟಾಕಿ ಮಸ್ತ್ ಇತ್ತುಂಡು. ಅಂಚ ಅಲ್ಪ ಬುಡ್ನೇರ್ದವರ ಜೋಕುಲ್ಡ ಒಂಜಿ ಅಲ್ಪದ ವಿಷಯ ಪಂಡದು ಚೂರು ಸಮಾಧಾನ ಅಂತ ತುಳಸಿ ಪರ್ಬಗ್ ಒಂತೆ ಕಮ್ಮಿ ಮನ್ಪುಗ ಬುಡ್ಪುನ ಪಂದ್ ಅಂಚ ಒಂತೆ ಕಮ್ಮಿ ಕೊಂತ. ತನಗ ಎನ್ನ ಹಸ್ಬೆಂಡ್ ಮುಲ್ಪ ತುಳಸಿ ಕಟ್ಟೆಗ್ ಪೂಜೆ ಮನ್ಪರೆ ಪಿದಡಿಯೆರ್. ಅಂಚ ಪೂಜೆ ಪೂರ ಆದ್ ಐರ್ದೊಕ್ಕ ಪಟಾಕಿ ಮಲ್ಲ ಕೊಂತುಜಿ ಒಂಜಿ ಸುರು ಸುರು ಕಡ್ಡಿ ದುರ್ಸು ಅಂಚ ಪೂರ ಒಂಜಿ ರಡ್ಡ್ ಮೂಜಿ ಬಗೆ ಕೊಂತಿತ್ತೆರ್ ಆತೆ. ಅವೆನ್ ಪೂರ ಮುಲ್ಪ ಬುಡಿಯೆರೆ ಆದ್ ಐರ್ದೊಕ್ಕ ಎಂಕುಲು ಬಜಿಲ್ ಪೂರ ಮೊರೆತುದಿತ್ತ. ಅಂಚ ಅವೆನ್ ಪೂರ ಮಾತೆರೆಗ್ಲ ಪಾಲ್ ಕಟ್ಟುದು ಪೂರ ತಿನ್ಪುನ ಒಂಜಿ ಗೌಜಿ. ಅಂಚ ಅಂಚನೆ ಎನ್ನ ಇಲ್ಯ ಮಗಕ್ ಸುರು ಸುರು ಕಡ್ಡಿ ಬುಡಿಯೆರೆನೆ ಗೊತ್ತಿಜ್ಜಾಂಡ್. ಅಂಚ ಒಂಜಿ ದಿನ ಕೈಟ್ ಪತೊಂದು ಕಲ್ಪಯೆ. ಅಂಚ ಐರ್ದೊಕ್ಕ ಚೂರು ಧೈರ್ಯ ಬತ್ತುದು ಅಂಚ ಬುಡ್ಪೆ. ಆಂಡಲ ಎಂಕ್ ಆಯನ್ ಒರಿಯನೆ ಬುಡಿಯೆರೆ ಪೋಡಿಗೆ ಆಪುಜಿ ಪೋಡಿಗೆ ಆಪುಂಡು. ಐಕೋಸ್ಕರ ಅಕ್ಲ್ನ ಕೈತಲೇ ಇಪ್ಪುವೆ ಯಾನ್ ಜಾಸ್ತಿ ಪಟಾಕಿ ಪೂರ ಬುಡಿಯೆರೆ ಇಪ್ಪುನಗ. ಜೋಕುಲು ಬುಡ್ದು ಖಾಲಿ ಅಕ್ಲೆನೆ ಬುಡ್ದು ನಮ್ಮ ಅತ್ತಿಗೆ ನಮ್ಮ ಇಪ್ಪರೆ ಬಲ್ಲಿ ಐಕೋಸ್ಕರ ಅಂಚ ಅಕ್ಲ್ನ ಕೈತಲೇ ಇತ್ತುದು ಎಂತ ಒಂಜಿ ಪಟಾಕಿ ಹಿಡ್ದು ಚೂರು ದೂರನೇ ದೀಪೆನ ಜೋಕುಲೆನ ಐಕೋಸ್ಕರ. ಅಂಚ ಮುಲ್ಪ ತೂಲೆ ಬಜಿಲ್ ಪೂರ ರೆಡಿ ಮಂತ್ ದೀದಿತ್ತೆ ಮಾತೆರ್ಲ ಕುಲ್ಲುದು ತಿನೊಂದುಲ್ಲ. ಅಂಚನೆ ಈ ವಿಡಿಯೋನು ಯಾನ್ ಇಡೆಗ್ ಎಂಡ್ ಮನ್ಪುವೆ. ಓಕೆ ಬಾಯ್, ಮಾತೆರ್ಗ್ಲ ಶೇರ್ ಮನ್ಪುಲೆ.